ಇತ್ತೇನು ಬಜಿಲ್ದು ತಯಾರಿ ಮಾಡ್ಕೊಂಡು ಅದು ಉಬ್ಬುಡೋಡಿಗೆ ಇಂಜಿನ ಗೊತ್ತು ನಾ ಕೇರಂಗಿಲ್ಲ ಪಟಾಟ ಪಾಡ್ದೇರ ಪಂಡ ಈ ಸಲ ಪಟಾಕಿದ ಪೂರ ಮಾತು ಎಂಚಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್ ಇನಿ ಸ್ಯಾಟರ್ಡೆ ನೈಟ್ ಎಲ್ಲದ ಪ್ರಿಪರೇಷನ್ ಆವೊಂದುಂಡು ಲೈಟಿಂಗ್ದ ಪೂರ ಅಂಚ ಇತ್ತೆ ತಯಾರಿ ಮಂತೊಂದುಲ್ಲೇರು ಎನ್ನ ಮಗೆಲ ಬಕ ಮೀರೆ ಎನ್ನ ಯಜಮಾನರೆಲ್ಲ ಸೇರಿದು ಲೈಟಿಂಗ್ದ ತುಲೆ ಬ್ಯಾಕ್ ಕ್ಯಾಮೆರಾ ಪಾಡ್ದು ತೂಪವೆನ್ನು ಅಂಚ ಲೈಟಿಂಗ್ ಆವೊಂದುಂಡು ಐಸ ಶುತ್ತು ಬಾರಿ ಶೂಕ್ ತೂಜಿನ ಬಿಜ್ಜು ಸೂಪರ್ ತೂಜಿನ ಒಂದು ಪಿದೇಗ್ಲ ಪಾಡ್ದಲ್ಲ ಆತ ಇಂದ ಇತ್ತೆ ತೂಲೆ ಎಂಕಲ ಉಂಪದ ಒಂದು ಸ್ಟೀಲ್ದ ಸ್ಟ್ಯಾಂಡ್ ಇದ್ದೀನಿ ಕುಂಟು ಪಾಡ್ನ ತುಲೆ ಇಂಚ ನೆಟೆ ಇತ್ತೆ ಚೇರ್ ಪಾಡ್ದು ಫುಲ್ಲರೆ ಬರ್ಪಿನವರದೊಕ್ಕ ಚೇರ್ ಪಾಡ್ದು ಫುಲ್ಲಿಂದ ನೆಟೆ ಈತ್ ಗ್ಯಾಪ್ ಉಪ್ಪುನು ಅವು ಪಾಡುನತ್ತ ಸ್ಟ್ಯಾಂಡ್ ಪಾಡ್ನ ಪೂರ ಕವರ್ ಹಾಕುನತ್ತ ನಮ್ಮ ಪೂತದೈ ಶೋಕಾಸಂದಿಲ್ಲಗಿ ನೆಟೆ ಅನ್ನೈತೆ ಉಳಿತಾರೆ ಶೋಕು ಜಾಗ ಉಂಟು ಅಂದ ನಮ್ಮ ಒಂದು ಲೈಟ್ ಉಂಟದ ಎದುರ್ದಕ್ಲ ಗ್ಲಾಸ್ ರೈಸ್ ಉಂದಿಲ್ಲಗಿ ಯಜಮಾನ್ರೆ ಓ ಪಿದೆ ಇಲ್ಲ ಅಂತೆ ಲೈಟಿಂಗ್ ಪಾಡ್ಗನ ಮೇರೆ ಗೆಡ್ಡೆ ಹಣ್ಣು ಪಿದೆ ಗ್ಯಾಲರಿ ಅಂದರೆ ನನ್ನ ಇಂಚಿನ ಕುಲ್ಲರೆ ನಮಕ್ ಅವು ಸ್ಟ್ಯಾಂಡ್ ಏನು ತುಲ ಇದಿಪ್ಪೆತ ಬಕ್ಕೈರಿಗೆ ಇಂಚಿನ ಗಾಳಿಗೆ ಕುಲ್ಲರೆ ಶೋಕ್ತು ಎಂಕುಲು ಇಡೀ ಫ್ಲ್ಯಾಟ್ ಬತ್ತಿ ಬಕ್ಕ ಒಂದು ಪಟಾಕಿ ಬೇರೆ ಬುಡ್ಪುಜಿ ವರ್ಷಲ ಪೋಯಿನ ಸಲ ಬುಡ್ತುಜಿ ತಮ್ಮೆ ಪೋಯಿನ ಸಲ ಇಜ್ಜಾಣ ಎಂಕಲ ಪಟಾಕಿ ಬುಡ್ತುಜಿ ದೇಪಂಡ ಮಕ್ಳಿಗೆ ಇಂಟ್ರೆಸ್ಟ್ ಇಜ್ಜಿ ಫ್ಲ್ಯಾಟ್ ಇಡತ್ತ ಒಂದು ಇಂಡಿಪೆಂಡೆಂಟ್ ಇಲ್ಲ ಅಣ್ಣ ಪಿದಾಯ್ಡು ಗ್ರೌಂಡ್ ಇಡು ಪ್ರಪೋದು ಬುಡೋಲಿ ಬೊಕ್ಕ ಫ್ಲ್ಯಾಟ್ ಇಡಂಡ ಏರಿಯಾಗೆ ಡಿಸ್ಟರ್ಬೆನ್ಸ್ ದೇ ಪೊಕ್ಕಡಿಗೆ ನಮ್ಮ ಬಾಕಿ ದಾಖಲೆಗಳು ಉಪದ್ರ ಕೊರ್ರೆ ಬಲ್ಲಿ ಐಕ್ ಮಲ್ಲ ಗ್ರೌಂಡ್ ಬೋಡು ಅಲ್ಪ ಬೋದು ಬೀಡಿ ಬಟ್ಟೆಗೆ ಯಾನು ಬಕ್ಕ ಎನ್ನ ಬಕ್ಕ ಪನ್ಪುನನೆ ಬಿಡ್ತಿ ಯಾನು ಮಲ್ಲ ಪೋಡಿ ಬಿಕ್ಕೇಳ್ದಿ ಯಾನು ಕಾಲೇಜ್ ಎಲ್ಲಿ ಪುನಗಲ ಸುಸುರು ಕಟ್ಟಿ ಅನಿ ಬಿಡೋದಿತ್ತೆ ಬಕ್ಕ ಓಲ ಅನ್ನು ಬಿಡೋದಿಜ್ಜಾನು ಪಟಾಕಿ ಬಣ್ಣ ಪೋಡಿಗೆ ಹೆಂಗೆ ಪಟಾಕಿ ತೆಡಿಲು ಮಿಂಚಿ ಬಣ್ಣ ಪೂರ ಮಸ್ತ್ ಪೋಡಿಗೆ ಹೆಂಗೆ ಅಂಚೆ ಮಕ್ಕಳು ಮಾತ್ರ ಒಂದು ಪಟಾಕಿ ಬಿಡೋನಿತ್ತೆ ಎಂಗಳು ದುಮ್ಮದೆಲ್ಲಾಡು ಅವಲ ಫ್ಲ್ಯಾಟೇ ಇತ್ತೀನಿ ಆಂಡ ಎಂಗಳು ಮಿತ್ತೆ ಟ್ಯಾರೆಸ್ ಇಡ್ಬೋದು ಬಿಡೋನಿತ್ತ ಮಿತ್ತಿಡ್ಬೋದು ಇತ್ತೆ ಈ ಸಲ ಮುಲ್ಪದ ಕಬಾಬದ ಪ್ರಿಪರೇಷನ್ ತುಲಿ ಆಯ್ ಕಬಾಬ್ ಏನಿಟ್ಟು ಪೋದು ಕುಲೊಂದು ಅಲ್ಪ ಕೈತೊಂದು ಇಲ್ಲಿ ಅವೇ ಬಾಕಿದ ತರಕಾರಿ ಮೀನು ಇತ್ತದು ನನ್ನ ಕೈ ಪೆರೆ ಉಂತದು ಅನ ಅಲ್ಪ ಎಲ್ಲ ಸಿಕ್ಕ ಕಾಂಡೆ ನನ್ನ ಎಲ್ಲ ಕಾಂಡೆದು ನೀ ಪ್ರೋಗ್ರಾಮ್ ಬಂಡ ಎಣ್ಣೆ ಪೂರ ಪೂಜಿದು ಕೊಲ್ಲುದು ಐದಕ್ಕ ಬೆಚ್ಚ ನೀರೆಡು ಮೀಪುನ ಎಲ್ಲ ಮೀಪಿನವರು ಬದ ಅಂಚ ಓಕೆ ದೆನ್ ಸಿ ಯು ಟುಮಾರೋ ಬಾಯ್ ಗುಡ್ ನೈಟ್ ಫ್ರೆಂಡ್ಸ್ ಗುಡ್ ಮಾರ್ನಿಂಗ್ ಒಂದು ನೆಕ್ಸ್ಟ್ ಡೇ ವ್ಲಾಗ್ ಕಂಟಿನ್ಯೂ ಅಂತಂದಿಲ್ಲೆ ಇತ್ಯಾವು ಒಂಜಿ ಫುಲ್ಲು ಎಣ್ಣೆ ಪೂರ ಪೂಜಿದು ಮೀಪುನ ಬರ್ಬದೇನಿ ಅಂಚ ಮೆರೆಗಿತ್ತೆ ಫಸ್ಟ್ ಎಣ್ಣೆ ಮುಂಚೋಡು ಮೇರ್ ಬಂದೊಂದಿಲ್ಲೇರಿ ಎನ್ನ ಕ್ಯಾಮರಾಡು ರೆಕಾರ್ಡ್ ಬಂದು ಪೂಜಿ ಸೋನುಗೆ ಪೂಜಿಲ್ಲ ಅಂದ್ ಬಂದೊಂದಿಲ್ಲೇರಿ ಆಯ್ನನೆಲ್ಲ ಗಟ್ಟಿ ಜೈದೆ ಅಂಚೆ ಫಸ್ಟ್ ಒಂಜಿ ಲಕ್ಕಿ ಬೆಟ್ಟಿಗೆ ಒಂಜಿ ಚಾ ಓಡು ಚಾ ಒಂಜಿ ಮಂತೊನ್ವೆ ಬಕ್ಕ ನೆಕ್ಸ್ಟ್ ಬಜ್ಜಿಲ್ ಬೆಲ್ಲ ಪೂರ ಪಾಡ್ದು ಇನಿ ಒಂಜಿ ಶಾಸ್ತ್ರ ತಗೊಂಜಿ ಮೀದಾಯ ಬಕ್ಕ ಬತ್ತದ ಒಂಜಿ ಬೆಲ್ಲ ತರಾಯಿ ಪಾಡ್ದು ಬಜ್ಜಿಲ್ ತಿನ್ಪುನ ಅಂಚ ಇತ್ತೊಂಜಿ ಫಸ್ಟ್ ಒಂಜಿ ಪೋದು ಒಂಜಿ ಚಾ ಮಂತ್ವೇನು ಇತ್ತೇನು ಬಜಿಲ್ದ ತಯಾರಿ ಮಾಡ್ಕೊಂಡ್ಲೆ ಬಜಿಲ್ ಮಂತನಲ್ಲ ಯಾನ ಮೇರ್ಲ ತಿನ್ನೋಡು ಮಕ್ಕಳು ತಿನ್ಪೂಜೇರು
ಆಂಡೆನ ಬಜಿಲ್ ರೆಡಿ ಆಂಡು ಬೆಲ್ಲ ತರ ಪಾಡ್ದು ಲಡ್ಡು ಪೂರ ಪಾಡ್ದು ಭಾರಿ ಟೇಸ್ಟಿ ಆತನು ತುಪ್ಪ ಪೂರ ಪಾಡ್ದು ನಾನು ಒಂಜಿ ಚಾ ಪರ್ಪುನು. ಆಂಡ್ ಕಾಂಡೆದ ಪೂರ ಎಣ್ಣೆ ಪೂರ ಪೂಜಿನ ಕಾರ್ಯಕ್ರಮ ಒಂಜಿ ಪೂರ ಆದ್ ಮೀಪಿನ ಬರ್ಪ ಆಂಡ್ ಕಾಂಡೆ ಇತ್ತೆ ಸೋನ ಪೂರ ಎಣ್ಣೆ ಪೂಜೆ ಮಕ್ಕಳ ಪೂರ ದೆಪ್ಪೊಚ್ಚಿಂದು ಪಂಡೇರು ವೀಡಿಯೋ ಮನ್ಪೊಚ್ಚಿಂದು ಪಂಡೇರು ಅಂಚ ಆಕಲ ಪೂರ ದೀದಿಜಿ ಖಾಲಿ ಎನ್ನೊಂಜಿ ಎಲ್ಲಿಯ ಕಿನ್ನಿ ಬಿಟ್ಟೆನೊಂಜಿ ಎಣ್ಣೆ ಪಾಡ್ನೊಂಜಿ ಇತ್ತನು ಅಂಚ ಇತ್ತೆ ನನ್ನ ರಾತ್ರಿ ಆತನು ಅಂಚೆ ಇತ್ತೆಂಜಿ ನಾನೊಂಜಿ ಒಂದು ಎಂಕಲೊಂಜಿ ಇತ್ತೆ ರಾತ್ರಿಗೆ ದೇವರ ಬಲ್ಪು ಪೂರ ಪತ್ತದಾಂಡ್ ಇತ್ತೆಂಜಿ ತಿಪ್ಪಿಲ ಪಿದೈಡೊಂಜಿ ತಿಪ್ಪಿಲ ದೀಪಿನ ಒಂಜಿ ಪ್ರೋಗ್ರಾಮ್ ಎಂಕಲ ಎಡ್ಡೆ ಮಕ್ಕರಿತ್ತಂಡು ಯಾನ್ ಅಲ್ಪ ತಿಪ್ಪಿಲ ಒಂದು ಬರೋದಿತ್ತೆ ಯಾನೇ ಒಂಜಿ ಮಲ್ಲ ಪೋಡಿ ಬುಕ್ಕೆಲ್ಲಿಂದು ಇಮ್ಮೆ ಅವಳು ತಿರ್ತರು ಪಟಾಕಿ ಬಿಡೋದು ಇತ್ತರ ಇತ್ತು ಜೋರಿತ್ತು ಸೌಂಡು ಇಂಬಿ ಪನ್ನೊಂದುಲ್ಲಿ ಮಮ್ಮಿ ಅನ್ನದು ಎತ್ತು ದಕ್ಕುನ ಇಟ್ಟಿದ್ದೆ ಮೊಬೈಲ್ ದಕ್ಕಣ ಇಮ್ಮೆನ ಮಲ್ಲ ಮಕ್ಕನ ಮೊಬೈಲ್ ಆ ಇಮ್ಮೆನ ಒಂದು ಕುರ್ಲುಡು ಗರ್ನಲು ಪಾಡ್ದು ಬೆರಿಕ್
ಡಬ್ಬ ಸೌಂಡ್ಗೂ ಅಲ್ಕದು ಕೂತಿ ಬರನೆ ಕ್ಯಾಮರಾ ಬಂದದ್ದು ಆಯಲ ಒಂದು ತೆಡಿಲ್ ಮಿಂಚಿ ಬರೋ ಯಾನು ಪೋಡಿನು ಬಕ್ಕ ಇಂಬೆ ಇತ್ತೆಲ್ಲ ಒಂಜಿ ಪಿಲಿತ వేసకు పోడి ಎಲ್ಲಿ ಬಗ್ಗೆ ಪಿಲಿತ వేస ಬನ್ನಾಗ ಇತ್ತೆಲ್ಲ ಓಡಿ ಅಲ್ಲ ಇತ್ತೆ ಇಜ್ಜಿ ಬಂದೆ ಜೋರು ಇತ್ತೆ ಓಡಿ ಜನ ದುಂಬು ಪಿಲಿತ వేసದಕ್ಲು ಕರಡಿ వేసದಕ್ಲು ಬರ ಇಲ್ಲಾಗ ಬನ್ನಾಗ ಇಂಬೆ ದೆಂಗುದು ಗುಲ್ಲುನು ವಾ ದೆಂಗುದು ಗುಲ್ಲುನು ఒక ಓಲ ಪ್ರೊಸೆಷನ್ ಪೋಪದ ನಮ್ಮ ಪಿದೈ ಅಪಗ ಅಲ್ಪಲ್ಲ ಅಂಚಿನಿ ಕರಡಿ వేಷ ಬರ ಬನ್ನಾಗ ಇಂಬೆ ಇಡೇಡೇಕು ನೂರು ಇತ್ತೆಲ್ಲ ಹೊಡಿಕೊಂಡು ಇಜ್ಜಿಂದು ಬಂದಿಲ್ಲಿ ಅರಿ ಚಾಲುಲ್ಲಿ ಆಂಡ ಎಂಗ್ಲೊಂಜಿ ತುಯ್ಯರತ್ತ ಫ್ಲ್ಯಾಟ್ದ ಹಂಚಿದ ಮೀನು ಮಕ್ಕಳ ಭಾರಿ ಶೋಕ ಆಗ್ತದೆ ಎದುರುದಕ್ಕಲ್ಲ ಒಂದು ಮಕ್ಕಳ ತಿರ್ತದಕ್ಕ ಇತ್ತೆ ಇವ್ರು ಪಾಡ್ದೇರ ಪಂಡ ಈ ಸಲ ಪಟಾಕಿದ ಪೂರ ಹಂಚಿಂಚು ಬಂದೆ ಪೂರ ಏರಿಯಾ ಪಾಡ್ರೆ ಪಟಾಕಿ ಬಿಜು ನಿಕ್ಕದಾದ ಪಟಾಕಿ ಬಣ್ಣ ಇಷ್ಟ ಇಜ್ಜ ಪಟಾಕಿ ಕಾಣ್ತಾರ ಐತೆ ಪಟಾಕಿ ಅದು ನಿಕ್ಕೆ ಪಟಾಕಿ ಬರ್ಚಮೆ ಸ್ವೀಟ್ ಕಾಣ ಸ್ವೀಟ್ ಸೋನುಗೂ ಇಷ್ಟ ಉಂಡ ಪಟಾಕಿ ದುಂಬ ಇಷ್ಟ ತೆಂಚಿ ನಾನೇ ಓಡಿ ಮೂಲ ಓಡೇನು ಬಿಡ್ತೀನಿ ಜಗಿ ಅಂಚ ಅಂಚಿಂಚು ದೇ ಇಡಗ ಪಟಾಕಿ ಗಂತನ ಇರು ಬಿಡ್ತುವಾರ ಇತ್ತಂಜಿ ಗರ್ನಲ್ಲ ಊಟ ಒಂದು ಮಲ್ಲ ಒಂದು ಬರ್ಸ ಶಾರ್ಟ್ಸ್ ಏಪ್ಪ ಅವು ತುಳಸಿ ಬರ್ತದ ನೀವು ಬರ್ತಾನ ನಾವು ಓಲ್ ಬೇರೆ ಒಂದೊಂಜಿ ಟಿ ವಿಡ್ ಒಂಜಿ ಸಿಂಗಿಂಗ್ದು ಒಂಜಿ ಪ್ರೋಗ್ರಾಮ್ ಒಂದುಂಡು ಐಟೆ ಬ್ಯುಸಿ ಇಲ್ಲೇರಾರು ಅರೆ ಆರು ಸಿಂಗರ್ ಆಯ್ಚಿನ ಆಡಲ್ಲ ಅರೆಗೆ ಒಂಜಿ ಸಿಂಗಿಂಗ್ದ ಪ್ರೋಗ್ರಾಮ್ ಬಂಡ ಮಸ್ತ್ ಇಷ್ಟ ಅಂಚದ ಅವು ಒಂಜಿ ಪ್ರೋಗ್ರಾಮ್ ತೊಂದುಲ್ಲೇರು ಪಟಾಕಿ ಎಲ್ಲ ತುಳಸಿ ಬರ್ಪದಪ್ಪಗ ಕನಕ ಇನ್ನಿ ಬಡ್ಚಿ ಇನ್ನಿ ಮೊಕ್ಕಲ ತಿರ್ತದಕ್ಕಲ ಸೌಂಡ್ ಎಂಬೆ ಎಲ್ಲಿ ಅಲ್ಕದ ಪೂರೊಂದುಲ್ಲಿ ಪೋಡಿ ಒಂದಿಲ್ಲಿ ಮಲ್ಲ ಆಂಡಲ್ಲ ಆಂಡ ನಮ್ಮ ಕೇತು ಆಗ್ತದೆ ಹೆಂಗೆ ಬೇಕು ಅಂದು ಯಾನು ಅದು ಒಮ್ಮೆ ಎಲ್ಲಿ ಪುನಗ ಬುಡನಿತ್ತಿ ನೋಡ ಸುಸುರು ಕಡ್ಡಿ ಒಂಜಿ ಬುಡನಿತ್ತೆ ಬಾಕ ಓಲ ಬುಡನಿಜನೆ ಮಲ್ಲ ಪೂಡಿ ಬಿಕ್ಕಿಯಲ್ಲಿ ಅಂಚೆ ನೆನ್ನನೇ ಬುದ್ಧಿ ಎಲ್ಲಿ ಆಗ್ಲ ಬೈನ ಅಲ್ಲ ಮಲ್ಲ ಒಂಚೂರು ಬೀಡಿ ಪಟಾಕಿ ಬರ ಬುಡನಿತ್ತೆ ಆಂಡಲ್ಲ ಎಲ್ಲಿ ಪುನಗ ಇಂಬಿ ಸೋನಲ್ಲ ದುಮ್ಮದ ಫ್ಲಾಟ್ ಬುಡನಿತ್ತ ಸಮಯ ಬೀಡಿ ಪಟಾಕಿ ಇಂಚ ದೂರಡು ಒಂಜಿ ಉದ್ಬತ್ತಿಗೆ ಒಂಜಿ ಕೊಡಿ ತಿಕ್ಕೋನು ತಿಕ್ಕದು ಹೋಯ್ತು ತಕ್ಕೊಂಡಿತ್ತು ಎಲ್ಲಿ ಪುನಗ ಇತ್ತದಾಗಿ ಮೇ ಬುಡಿಗೆ ನಿಕ್ ಜೋರು ಎಕಡೆ ತಿಪ್ಪಲ ಪೊತ್ತ ಜೋರು ಸೌಂಡ್ ಆಂಡು ಡಬ್ಬ ಮಲ್ಲ ಎಗ್ ಬೇಗ ರಜೆ ಬೇಗ ಸೋಮವಾರಲ ರಜೆ ಎಲ್ಲೆಲ್ಲ ರಜೆ ಮಂಗಳವಾರಲ ರಜೆ ಎಂಗಲ ನಿಕ್ಕಲೊಂಜಿ ಅಬ್ಸರ್ವ್ ಮಂತದಪ್ಪರು ಎಂಕಲ ಒಂಜಿ ಮೂಜಿ ಜನ ಯೂನಿಫಾರ್ಮ್ ಲಕ್ಕನೆ ಆಗ್ತದೆ ರೆಡ್ ಮಲ್ಲ ಏನ ಪಿಸ್ತಕಲ್ಲ ಬಾರ್ದು ಅಂಚ ಇಲ್ಲಿ ಮಾತ್ರ ಖುಷಿ ಆಂಡು ಒಂದು ಆಂಡ ಯಾನೆ ಪೂರೆಲ್ಲ ಲಾಸ್ಟ್ಗೆ ಯಾನೆ ಮೀತೀನಿ ಮೊಕ್ಕಲ ಪೂರ ಅದು ಎಣ್ಣೆ ಪುರ ಪೂಜೆ ನೀವಂತೇವೋ ನಿಮ್ಮ ಕಾಪಿ ರೈಟ್ ಬರ್ಕೊಂಡಿ ಪೂರ ಎಣ್ಣೆ ಪುರ ಪಾಡ್ದಾಯ್ ಬಕ್ಕ ಲಾಸ್ಟ್ಗೆ ಯಾನ್ ಮೀನಿ ಅಂಚ ಇಂಬೆ ಬಜಿಲ್ ತಿನ್ಪುಲ್ ನೆಜ್ಜಿಂಬೆ ಬಕ್ಕೊಂಜಿ ಶಾಸ್ತ್ರ ಕೊಂಜಿ ತಿನ್ಪೆ ಅಂಚ ಬಕ್ಕ ಇನ್ನು ಒಂಜಿ ಮಧ್ಯಾಹ್ನದ ಸ್ಪೆಷಲ್ ಹೆಚ್ಚಿನಕ್ಕಲು ಮೀನು ಮನ್ಪೇರಿನಿ ನರಕ ಚತುರ್ದಶಿ ದಪ್ಪಗ ಯಾನು ಇಂಚಿನ ಗೊತ್ತನ ಬೊಂಡಸು ಮಂತೆಯನ್ನು ಬೊಂಡಸದ ಸುಕ್ಕ ಮಂತೆ ಅಂಚ ಅಂದು ಬಕ ಒಂದು ಬೇತೆ ಮೀನು ಬಂಗುಡೆ ಪುರಾಂಡ ಇಂಬೆ ಮಲ್ಲ ತಿನ್ಪುಜಿ ಐಕ ಬೊಂಡಸ ಹಣ್ಣು ತಿನ್ಪೆ ಅಂಚ ಬೊಂಡಸ ಒಂಜಿ ಮಂತೀನಿ ಅಂಚ ಒಂಜಿ ಎಲ್ಲಿ ಒಂಜಿ ಮಿನಿ ಬ್ಲಾಗ್ ಇತ್ತೀನಿ ಅಂಕಲೊಂಜಿ ಸೊ ಫ್ರೆಂಡ್ಸ್ ಇನಿ ಕೂಡ ನಿಕ್ಲಿಗೆ ವಿಶ್ ಮಂತೊಂದುಲ್ಲೆ ದೀಪಾವಳಿದ ಪರ್ಬದ ಹಾರ್ದಿಕ ಶುಭಾಶಯಲು ನಿಕ್ಕ ಮಾತೆರೆಗ್ಲ ನಿಕ್ಲು ಎನ್ನಿನ ಕಾರ್ಯ ಪೂರ ಫಲಪ್ರದ ಪಂಡದು ಯಾನು ನಟೋನು ಯಾನು ಅಂಚೆನೆ ಇದಿತ ವಿಡಿಯೋ ಇಷ್ಟ ಆದಿತ್ತು ನಾಡ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪುಜಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತಲಿ ಅಕ್ಲಿ ಪೂರೆಗ್ಲ ಎನ್ನ ಉಡಲ್ದು ಇಂಜಿ ಸಲ್ಮೇಲು ಇಂಚೆನೆ ನಿಕ್ಕಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್ ಅದಾದ ಒಂದು